ಕನ್ನಡ ಸ್ವಲ್ಪ ಸ್ವಲ್ಪ ಬರ್ತದೆ, ಸ್ವಲ್ಪ ಸ್ವಲ್ಪ ಕನ್ನಡ ಬರ್ತದೆ. ನಾನು ಕಲಿತಾ ಇದ್ದೇನೆ ಕನ್ನಡ. ಥ್ಯಾಂಕ್ ಯು. ತುಳು ತಗುಲು ಒಳ್ಳೆರಾ ಮುಲ್ಪ. ಯಾನ್ ಆಕ್ಚುಲಿ ಫಸ್ಟ್ ಟೈಮ್ ತೂಪಿನಿ ಕಂಬಲ. ಸೊ ಥ್ಯಾಂಕ್ ಯು ಪ್ರಕಾಶನ ಇಂಕ ಇನ್ವೈಟ್ ಮಲ್ತಿನಿಕ್. ಎಂಕಲ್ನ ಒಂಜಿ ಪ್ರೈಡ್ ಒಂಜಿ ಸ್ಪೋರ್ಟ್ ಎಂಕಲ್ನ ಏನ ಆ್ಯಂಡ್ ಐ ಹೋಪ್ ಮುಲ್ತುಡ್ದು ಒಂದು ಕರ್ನಾಟಕದ ವರ್ಲ್ಡ್ ಮುಟ್ಟಪು ಒಂದು. ಆ್ಯಂಡ್ if we give it all the love and undu enkalna culture undu enkalna it's our pride and we should take it to the world, and it is also very fun to watch. But thank you so much for all the love, and hopefully next year barode నెక్స్ట్ ఇయర్లో బత్ బొక ఉందేట్ మళ్ళా ఉప్పోడు ఫంక్షన్. థ్యాంక్ యూ.